Hello guys, welcome to Mamita Tulu Vlogs channel. Ini na friend birthday celebration undu Christmas da. Undeta lekkadu. Englega uncle mool englega dance practice mannanga englega juice boka undu mata koriyere chitrapulli boka moolu light undu boka dadana kodtere. And one more thing dada panna cake kodutare. Raddu dinate da friend na birthday undu ance ekanaita ಆ ಕೇಕ್ ಕಟ್ಟಿಂಗ್ ದ ಸೆಲೆಬ್ರೇಷನ್ ಆಗುಂಡು ಬಲೆ ಮಾತೆಲ್ಲ ಮೂಲು ಎಂಗನ ಫ್ರೆಂಡ್ ರೆಡಿ ಆಗ್ತದೆ ಮೂಲು ಕೇಕ್ ಉಂಡು ಮೂಲು ಇಂಬರಲ್ಲಿ ಚಾಕುಲು ಉಂಡು ಸೊ ಇತ್ತೆ ಪ್ರೀ ಬರ್ಡೇ ಸೆಲೆಬ್ರೇಷನ್ ಆಗುಂಡು ಅಂಚ ಮೂಲು ಒಂದು ಲಾರೆ ಕೊಡ್ತೀನಿ ಇಂಗ್ಲಿಗೆ ಥ್ಯಾಂಕ್ಸ್ ಪನ್ನಿ ಈ ವಿಡಿಯೋ ಮುಖಾಂತರ ಥ್ಯಾಂಕ್ ಯು ಪರ್ ಒಂದಿಲ್ಲ ಬರ್ಡೇ ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಟು ಯು ಡಿಯರ್ ಸೀಮಾ ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಟು ಏ ಸಾಂಗ್ ಬನ್ನಿ ಸೀಮಕ್ಕ ಹ್ಯಾಪಿ ಬರ್ತ್ಡೇ ಸೀಮಕ್ಕನ್ ಬರ್ತ್ಡೇ ರಕ್ಕಸಿ ಒಂದಿಲ್ಲ ಅಲ್ಲೇ ಕೇಕ್ ಮುಳ್ಳು ಕೇಕ್ ಕಟ್ಟಿಂಗ್ ಬೇತದನಲ್ಲ ಬೈದೇರು ಮೂರು ಬಕಸದಿಂದ ಮನಸ್ಸಿನ ಅವೆನ್ ತಿನ್ನೊಂದಿಲ್ಲ ಅಂಕಲ್ ಎಡ್ಡೆ ಟೈಮ್ ಕೊಡ್ತೆ ಅಂಚೈತೆ ಈಗ ಕೇಕ್ ಕಟ್ಟಿಂಗ್ ಮದ್ದಾನಿದೆ ತಿನ್ಪುನ ಕಾರ್ಯಕ್ರಮ ಜಾರಿಗೆ ಅಂಚ ಬೊಕ ತಿಕ್ಕ ಇನ್ನೊಂದು